చూడ మూలల్లో మంచి సో తినదు సో మంచిన బ్లాక్ లైట్ guys, welcome back to a new vlog. So Yana, Thimir and Manjula and Pondula. What's the temple? Meena was Sai Baba temple. No Sai Baba. Then which one? Sri Krishna temple. Sri Krishna ho gaya? Okay, Sri Krishna temple Pondula. So Dada Panda Diwali is function. So nama Dada क्या हुआ Diwali celebration करने के लिए जा रहे हैं. Not like that. So temple जा रहे हैं बस. So इप्पले नम्मोटिक. ಸೊ ನಮ್ಮ ದೇವಸ್ಥಾನ ಬೈದ ಮಸ್ತ್ ಲೈನ್ ಉಂಟು ಮೂಲಿಪ್ಪು ಕೃಷ್ಣ ದೇವರಿಗೆ ತೂಕ చూడ మూలల్లో మంచి ಸ್ಟಿಲ್ ನಮ್ಮ ಲೈನ್ ಇಲ್ಲ ಏತು ಲೈನ್ ಉಂಟು so molto mitti tempo più tecniche la mulai pan fotografi foto barca so देवना प्रसाद 600 तो ऑफिस जा रहा है नहीं क्या बोलते हैं स्वीट सब है हाँ देख ये क्या बोलते हैं मूंग दाल देवस्थान प्रसाद ಕೊಡ್ತಾರೆ ಸೊ ಅದನ್ನ राधाबन पेर ये क्या पतंगी दिन का वनस हाउस वनस करते सो यानी तुझे पे वेंचर नाने मोल खुलता वनस तो काय तेरे ईत मग मोलन सो नम तीन का प्रसाद देवरना ना प्रसाद उंडु मूलप कार कट्टी बक उंदु पोटैटो बक उंदु गुत्तुच्ची बक मोसरन्न बक पापा टाइप बक राइस ला ಸೊ ತಿನ್ಕ ದೇವನ ಪ್ರಸಾದ ತಿಂದು ಸಿಕ್ಕ ಸೊ ಮಗು ತಿನ್ನೋದು ದೇವನ ಪ್ರಸಾದ ಇಟ್ ಮೀನ್ಸ್ ಫಿನಿಶ್ हो गया खाना ಬಕ್ಸಿಗ ಗೈಸ್ ಸೊ ನಮ್ಮ ನಾಡ್ ಟೆಂಪಲ್ ರನ್ ಸೊ ಖಾಲಿ ಒಂದೇ ಕಡೆಗೆ ಬನ್ನಿ ಸೊ ಇಂಥ ನಮ್ಮ ಪೋಂದುಲ್ಲ ಗೊತ್ತುಜ್ಜಿ ಮಂಜುಳಾಗ ಗೋಲ್ಡ್ ದೆಪ್ಪರ ಸೊ ಸಿ ಇಲ್ಕೋ ಸೊ ಮಂಜುನ ಬ್ಲಾಕ್ ಲೈಟ್ ಸೊ ಮಂಜುಳ ಒಂದನ್ನು ಫೈನಲ್ ಮಾಡ್ತಾರೆ ಓಕೆ ಫೋಟೋ ಮುಂದೆ ದುಬಾಯ್ ನಮ್ಮ ಇಂಡಿಯಾಲಾಗ ಅದು ಲೈಟಿಂಗ್ ಸೊ ನಾವು ಪೋಂದುಲ್ಲ ಒಂದು ಬ್ಲಾಗ್ ಮೂಲ ಏನು ಮಾತ್ರ ಒಂದು ಬ್ಲಾಗ್ ನಿಮಗೆ ಇಷ್ಟ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಾಡಿ ನೆಕ್ಸ್ಟ್ ಬ್ಲಾಗ್ ಇರ್ತೀವಿ ಅದು ಮಟ್ಟಿಗೆ ಬಾಯ್ ಸಿ ಯು